ಹಲೋ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಅವರ್ ನ್ಯೂ ವ್ಲೋಗ್. ಇಂಥ ವ್ಲೋಗ್ ದಾದ ಪಂಡ ಏನು ಪಂದಿತ್ತ ಲಾಸ್ಟ್ ವ್ಲೋಗ್ಡು ರೂಬಿ ಪ್ರೆಗ್ನೆಂಟ್ ಪಂದು. ಸೊ ಅಲ್ಲಿ ಕಿನ್ನಿದಿತ್ತಲು ರಡ್ಡೆ ಕಿನ್ನಿದಿತ್ತಲು ಇಂಚ ಅಲೆ ಒಂಜಿ ಕಿನ್ನಿಂದು ರಡ್ಲ ಆನೆ. ಸೊ ತೂಲೆ ಇಂಥ ಕಂಟೆಂಟ್ ಆತೆ ಬಕ್ಕ ತೂಕ ದಾಲೆತ್ತ ನಾನು ಪಾಡುವೆ ಕಂಟೆಂಟ್ ಗಂಡ ಪಾಡುವೆ. ಒಳ್ಳೆ ಗೊತ್ತಿದ್ದೆ ನಮ್ಮ ಗೊತ್ತಿದ್ದಿತ್ತೆ. ರಡ್ಡು ಕಣ್ಣು ಇಂಚ ಜೇತೋಂದ జోరుండే యాక్చువల్లీ పాప. గాయస్ రూబీ ఎంచ చెప్పాలి అంచనే చెప్తుండు దొంజి కిన్ని అల్లనే జెరాక్స్ కాపీ ఇందు మాత్రం ఆతదాలచ్చి నెక్కొంచెరు జొంచు పండ జతోంది అని ఉమిలుంటు మళ్ళీ ముక్కులు అందాలి మళ్ళీ నిన్న జెరాక్స్ కాపీ మంచా ఇది జోరుండే యాక్చువల్లీ చెప్పునా మాత్రమే అన్న అల్లే ఇప్పుడు కదా. హాయ్ మన్ప్లే చిక్క ఇంకులు బర్త్డేಗಳು మీరేరా ఉన్నది బేబీ కోరి ఇంకులు కోరి బేచదు అది ఒక వీడియో మళ్ళీ మళ్ళీ కుక్కుండు ఇನ್ನು వేరు మామ కంతినే అందే అది బర్త్డే కావాలి ఆజిరందులేరు నేను మీరు 300 లేరు ಎಂಜಿನ ನೀರೇ ಮಾಡೋದು ಚಿಕ್ಕ ಇರ್ಬಾಲಿಗೆ ಕೊತ್ತಂಬರಿ ಸೊಪ್ಪು మోల్ దాల బబులు అందించారు బాక బాబు ఉంది బయట
ತೊಳ್ದೆ ಮಮ್ಮಿ ವಯಸ್ಸಾಗೈತೆ ಬಾರ್ಲ ಹಾಕೊಂಡು ಹೇಳ್ದಕ್ಕೆ ನಾನ್ ಬರ್ತೀನಿ ಚಂದ ಉಂಟಾ ಗಿಫ್ಟ್ ಕೊಡ್ತೀನಾ ಮುರಣಿ ರಿಟೈರ್ಡ್ ಇತ್ತಿನ ರಿಟೈರ್ಡ್ ಬುಡ್ದು పోయిన రిజైన్ కొరనే మురణి మంచి ఫోటో పడుతారత హాయ్ మాటెಲ್ಲ ఆడ మనసు జాతి కొరపన చికెన్ దిస్ ఇస్ పరబు మై మామ్ బందే మై మామ్ దేశీ రెడ్ ఫోర్ యూ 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 പറഞ്ഞതേ ಅಲ್ದೆ ಶಾರದಕ್ಕ ಮುರಳಿ ಕಂದಿದ್ದೇರು പറഞ്ഞത് ಕೆಲವದಕ್ಕೆ ಕೆಲವು ನೆಕ್ಕರಗೂ ಇತ್ತ ತೊಟ್ಟೆಡು ಬಕ್ಕ ಪೋನ ಕೊನೋಡು ಇಟ್ಲೆ ಫಿಶ್ ತೋಜುಂದಿಪ್ಪು ಅಕ್ವೇರಿಯಂ ಸೂಪರ್ ಉಂಡು ಮಸ್ತ್ ನೀರು ಫಿಲ್ಟರ್ ಹಾಕಂತ ಜೋಡಿ ಅವು ಪಿಂಕ್ ಕಲರ್ದು ಭಾಳ ಸೂಪರ್ ಉಂಟು ಫಿಶ್ ఇక్కడ రీల్స్ మంత్ ఉందిಲ್ಲ కాయస్ సింపుల్ అది పడదు ఇది లుంగు తెచ్చు ವಯಸ್ಸು ಬಂದಾಗ ಮಾತ್ರ ಮೊಲ್ಲ ಅಪ್ಪೇನು ಹೀರೋಯಿನ್ನೆಲ್ಲ ಅಂದ್ಬಿಟ್ಟು ಜಿನ್ನಾಡಿದೆ ಅನ್ಪ ಎಲ್ಲ ರೀಲ್ಸ್ ಅಂದ್ರೆ ಇಲ್ಲೊಂದು ಮಂತ ಗೈಸ್ ರೀಲ್ಸ್ ಇಷ್ಟ ಪಾಡ್ಬೇಕು ತುಲೆ ಇಷ್ಟ ಲೈಕ್ ಮಂತ್ಲಿ ಇನ್ಸ್ಟಾಗ್ರಾಮ್ ಐ ಡಿ అని ಮೆನ್ಷನ್ ಮಾಡ್ತಿದ್ದೆ ಆಲ್ರೆಡಿ ಬೋರ್ಡ್ ಅನ್ನಕ್ಕೆ ನಾನು ಮೆನ್ಷನ್ ಮಾಡ್ತಿದ್ದೆ ತುಲೆ ಲೈಕ್ ಮಂತ್ಲಿ ಶೇರ್ ಮಾಡ್ಲಿ ಅಮ್ಮಿ ವನಸ್ ಮಂತೊಂದಿಲ್ಲ ಅಮ್ಮಿ ಬಂದೆ ದಾದ ಅಂತಂದಿಲ್ಲ ಇಲ್ಲಿ ಮಟನ್